ಸೋಲ್ಮೇಲು ನಮ್ಮ ಕುಡ್ಲ ತುಳು ವಾರ್ತೆ ಬೇರ ಬಂಟ್ವಾಳ ತಾಲೂಕದ ಈರಾ ಗ್ರಾಮಡು ಸುರಿಬೈಲ್ದ ಅಬ್ದುಲ್ ಸಮದ್ ಪನ್ಪನ ಜವನನ ಕೆರ್ದು ಪೆಟ್ರೋಲ್ ಮೈತದು ಪೊತ್ತಾದು ಪಾತಾಳದಂಚ ಉಪ್ಪನ ಗುಂಡಿಗೆ ದಕ್ಕದ್ನ ಸಂಗತಿ ನಡೆದಂಗೆ ಕೆರ್ನ ಆರೋಪಿ ರಿಕ್ಷಾ ಡ್ರೈವರ್ ಅದ್ದುಯಾನೆ ಅದ್ರಾಮನು ಪೊಲೀಸರು 10 ವಿಚಾರಣೆ ಮಲ್ತಂದುಳ್ಳೇರು. ಬಂಟ್ವಾಳ ತಾಲೂಕದ ಈರಾ ಗ್ರಾಮಡು ಜವನನ ಕೆರ್ದು ಪೆಟ್ರೋಲ್ ಮೈತದು ಪೊತ್ತಾದು ಪಾತಾಳದಂಚಿನ ಉಪ್ಪನ ಗುಂಡಿಗೆ ದಕ್ಕದ್ನ ಸಂಗತಿ ನಡೆದಂಗೆ ಕೆರ್ನ ಆರೋಪಿ ರಿಕ್ಷಾ ಡ್ರೈವರ್ ಅದ್ದುಯಾನೆ ಅದ್ರಾಮನು ಪೊಲೀಸರು 10 ವಿಚಾರಣೆ ಮಲ್ತೊಂದುಳ್ಳೇರು. ಸುರಿಬೈಲ್ದ 19 ವರ್ಷ ಪ್ರಾಯದ ಅಬ್ದುಲ್ ಸಮದ್ ಯಾನೆ ಚಪ್ಪಿ ಪನ್ಪುನ ಜವನನು ಅದ್ರಾಮೆ ನವೆಂಬರ್ 1 ರಾತ್ರಿ ಈರಾ ಗ್ರಾಮದ ಏರ್ಲ ಇಜ್ಜನ್ನ ಗುಡ್ಡೆ ಜಾಗೆಗೆ ಲೆತ್ತೊಂದು ಪೋದು ಕೆರ್ದು ಪೆಟ್ರೋಲ್ ಪಾಡ್ದು ಪೊತ್ತದು ದಕ್ಕದಿತ್ತಿ. ஒரு ஜவனனு கிட்னாப் மல்ತது ಕೆರ್ತಿருந்து ಸುದ್ದಿ ಸೋಮವಾರ ಕಾಂಡೆರ್ದು ಪದರ್ದಂಡು ಒಂದು ಸತ್ಯನ ಅತ್ತ ಪೊಕ್ಕಡೆನ ಅಂದು ಪೊಲೀಸರಿಗೆ ಸಂಶಯ ಬತ್ತದು. ಕೋಣಾಜೆ ವಿಟ್ಲ ಬೊಕ್ಕ ಬಂಟ್ವಾಳ ಗ್ರಾಮಾಂತರ ಪೊಲೀಸರು ಸುದ್ದಿ ಮಲ್ತನ ಜನಕ್ಕಾದು ಗುಟ್ಟು ಪಿನೊಂದಿತ್ತೇರು. ಅಕೇರಿಗೆ ತಾನು ಕೆರ್ತೆಂದು ಪನೊಂದಿತ್ತನಾಯೇ ಬೋಳಂತುರ್ದಾಯ ಎಂದು ಮಾಹಿತಿ ಆಧಾರಡು ಅದ್ದುಯಾನೆ ಅದ್ರಾಮನು ವಿಟ್ಲ ಪೊಲೀಸರು ಸ್ವಾಧೀನೋಗ್ದೆತೊಂದು ವಿಚಾರಣೆ ಮಲ್ತದೇರು. ಅಪಗಾಯ ಕೆರ್ತನ ಅಂದು ಒತ್ತೊಂದಿ ಆಯ ಪಣ್ಣನಂಚ ಅಂಗಾರೆ ಬಯ್ಯಗೆ ಪೊಲೀಸರು ಆ ಜಾಗಿಗೆ ಪೋದು ಪಿಂದೊಣ್ಣಗ ಭಾರಿ ಗುಂಡಿಡು ಪುನಃ ತೋಜಿದಂಡು ರಾತ್ರಿ ಐನಿಡಿದವರ ಪುನಃ ಮಿತ್ ಕನಾಯರ ಸಾಧ್ಯ ಒಂದೇ 4 ಜನ ಪೊಲೀಸರನ್ನು ಕಾಪೆರೆ ಪಾಡ್ದು ಕಾರ್ಯಾಚರಣೆ ಬುಧಾರೊಗು ಪಾಡ್ದು ಪುನಃ ಮಿತ್ತು ಇಪ್ಪನ ಕಾರ್ಯಾಚರಣೆ ನಡತಂಡು. ಎಸ್ಪಿ ಋಷಿಕೇಶ್ ಸೋನಾವಣೆ, ಬಂಟ್ವಾಳ ಡಿವೈಎಸ್ಪಿ ಪ್ರತಾಪ್ ಸಿಂಗ್ ಥೋರಾಟ್, ಗ್ರಾಮಾಂತರ ಪೊಲೀಸ್ ಇನ್ಸ್ಪೆಕ್ಟರ್ ಟಿಡಿ ನಾಗರಾಜ್, ವಿಟ್ಲ ಪೊಲೀಸ್ ಇನ್ಸ್ಪೆಕ್ಟರ್ ನಾಗರಾಜ್ ಬೊಕ್ಕ ಬೇತಾಧಿಕಾರಿಲು ಅಂಗಾರೆ ರಾತ್ರಿನೇ ಜಾಗಿಗೆ ಪೋದು ಸಂಗತಿ ಪಿಂದೊಂದೇರು. BMS ಕಾರ್ಮಿಕ ಸಂಘದ ಕಾರ್ಯಕ್ರಮದ ಬ್ಯಾನರ್ ಪಾಡ್ನಂಗ ಕರೆಂಟ್ ವೈರ್ ತಾಗದು ಪ್ರಶಾಂತ್ ಆಚಾರ್ಯ ಪನ್ಪುಣಾರು ಜೀವ ಕಳವನ್ನ ಬೊಕ್ಕ ಸತೀಶ್ ಪನ್ಪುಣಾರಿಗೆ ಜೋರುದ ಪೆಟ್ಟಾಯಿನ ಬೇಜಾರ್ದ ಸಂಗತಿ ಅಂಗಾರೆ ಬಯ್ಯಗ್ ಬೆಳ್ತಂಗಡಿ ನಡತದಂಡೆ. ಕರೆಂಟ್ ವೈರ್ ತಾಗದು ஒரு ಜೀವ ಕಳವನ್ನ ಬೊಕ್ಕ ಕುಡೂರಿಯಗ್ ಜೋರುದ ಪೆಟ್ಟಾಯಿನ ಸಂಗತಿ ಅಂಗಾರೆ ಬಯ್ಯಗ್ ಬೆಳ್ತಂಗಡಿ ನಡತದಂಡೆ. BMS ಕಾರ್ಮಿಕ ಸಂಘಟನೆದ ನೀಲಿಟ್ಟು ಕುಡ್ಲ ನಡಪುನ ಕಾರ್ಯಕ್ರಮದ ಬ್ಯಾನರ್ನು ಬೆಳ್ತಂಗಡಿ ಬಸ್ ಸ್ಟ್ಯಾಂಡ್ ಕೈತಲ್ ಕಟ್ಟನಾಗ ಕರೆಂಟ್ ಜಂತಿ ತಾಗದು ಜೋರುದ ಪೆಟ್ಟಾಯಿನ ಇರುವೆರೆಲ್ಲ ಅಪಗನೆ ಬೆಳ್ತಂಗಡಿ ಸರ್ಕಾರಿ ಆಸ್ಪತ್ರೆ ಕೊನುತ್ತೇರು. ಆಂಡ ಬೆಳ್ತಂಗಡಿ ಕೋರ್ಟ್ ಪನ್ಪುಣವಲು ವಾಸ ಮಲ್ತೊಂದಿನ ವ್ಯಾಸರಾಯ ಆಚಾರ್ಯರ ಮಗೆ ಗೂಡ್ಸ್ ಗಾಡಿ ಡ್ರೈವರ್ 32 ವರ್ಷ ಪ್ರಾಯದ ಪ್ರಶಾಂತ್ ಆಚಾರ್ಯ ತೀರ್ದೇರು. ಜೋರುದ ಪೆಟ್ಟಾಯಿನ ನನೂರಿ ಬೆಳ್ತಂಗಡಿ ತಾಲೂಕು ಕೊಯ್ಯೂರು ಗ್ರಾಮ ಮಲೆಬುಟ್ಟದ ಸಂಜೀವ ಆಚಾರ್ಯರ ಮಗೆ 21 ವರ್ಷ ಪ್ರಾಯದ ಸತೀಶ್ ಆಸ್ಪತ್ರೆಡುಳ್ಳೇರು. ಕಾರ್ಯಕ್ರಮದ ಬ್ಯಾನರ್ ಪಾಡ್ಯರೆ ಸಂಘದಕ್ಲು ಖಾಸಗಿ ಪ್ರಿಂಟರ್ಸ್ಗೆ ಕಾಂಟ್ರಾಕ್ಟ್ ಕೊಡ್ದಿತ್ತದು ಐತಂಚ ಗೂಡ್ಸ್ ರಿಕ್ಷೋಡು ಬ್ಯಾನರ್ ಕನತದು ಬಯ್ಯಗ್ ರಾಜಮಾರ್ಗದ ಬರಿಟ್ ಕಟ್ಟೊಂದಿತ್ತೇರು. ಬಯ್ಯ 7 ಗಂಟೆಗೆ ಬ್ಯಾನರ್ದ ಕರ್ಬದ ರಾಡ್ ಮಿತ್ತದ ಕರೆಂಟ್ ಲೈನ್ಗೆ ತಾಗದು ಇರುವೆರೆಗಳ ಕರೆಂಟ್ ಹಾಕದು ತಿರ್ತು ಬೂಡ್ದೇರು. ಇರುವೆರೆಲ್ಲ ಬೆಳ್ತಂಗಡಿ ಸರ್ಕಾರಿ ಆಸ್ಪತ್ರೆಗೆ ಪಾಡ್ದೇರು. ಆಂಡ ಆಸ್ಪತ್ರೆಡು ಉರಿಯನ ಪ್ರಾಣ ಪೂತೊಂಡು ಬೆಳ್ತಂಗಡಿ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದೇರು. ಶಾಲೆಡ್ದು ಇಲ್ಲಡೆ ಪೋಂದಿತ್ತಿನ ಆಣಗ್ ಬುರ್ಕ ಪಾಡ್ದಿತ್ತಿನ ಪುಂಜು ಬುಕ ಒಟ್ಟುಗಿತ್ತಿನಕ್ಲು ಬಸ್ ಸ್ಟ್ಯಾಂಡ್ ಜೋರು ಪೆಟ್ಟುಪಾಡಿನ ಸಂಗತಿ ಅಂಗರೆ ಬಯ್ಯಗ್ ಕುಡ್ಲದ ಅಡ್ಡ್ಯಾರ್ಡು ನಡತಂಡೆ. ಪೆಟ್ಟುಪಾಡಿನ ವಿಡಿಯೋ ಸಾಮಾಜಿಕ ಜಾಲತಾಣಗಳು ಭಾರಿ ಸುದ್ದಿ ಆದಿತ್ತದು ಗ್ರಾಮಾಂತರ ಸ್ಟೇಷನ್ ಕೇಸ್ ಪಾಡ್ದಿರು. ಶಾಲೆಡ್ದು ಇಲ್ಲಡೆ ಪೋಂದಿತ್ತಿನ ಆಣಗ್ ಬುರ್ಕ ಪಾಡ್ದಿತ್ತಿನ ಪುಂಜು ಬುಕ ಒಟ್ಟುಗಿತ್ತಿನಕ್ಲು ಬಸ್ ಸ್ಟ್ಯಾಂಡ್ ಜೋರು ಪೆಟ್ಟುಪಾಡಿನ ಸಂಗತಿ ಅಂಗರೆ ಬಯ್ಯಗ್ ಕುಡ್ಲದ ಅಡ್ಡ್ಯಾರ್ಡು ನಡತಂಡೆ. ಅಲ್ಪದ ಖಾಸಗಿ ಶಾಲೆದ 8ನೇ ಕ್ಲಾಸ್ ಆಣಗ್ ಪೆಟ್ಟು ಬೂಡ್ದಿತ್ತದು ಆಯನ ಖಾಸಗಿ ಆಸ್ಪತ್ರೆಗೆ ಪಾಡ್ದಂಡು. ಈ ಶಾಲೆದ ಇರುವೇರು ಜೋಕ್ಲೆಗ್ ಒವ್ವಾ ಕಾರಣ ಲಡಾಯಿ ಆದಿತ್ತಂಡು. ಶಾಲೆದ ಆಡಳಿತ ಮಂಡಳಿ ಅಕ್ಕಿನ ಇಲ್ಲದಕ್ಕಿನ ಲೆಪ್ಪುಡಾದು ಪಾತರ ಕತ್ತಿಟ್ಟು ಓದಂಟು ಪರಿಹಾರ ಮಲ್ತಿತ್ತೇರು. ಆಂಡ ಕಲ್ಪುನ ಪೊಣ್ಣನ ಅಪ್ಪೆ ಬುಕ್ಕಾಕ್ಲಿನ ಕೆಲವೇರು ಇಲ್ಲಡೆ ಪೋಯರೆ ಬಸ್ ಸ್ಟ್ಯಾಂಡ್ ಬಸ್ ಕಾತುನಿತ್ತಿನ ಆಣಗ್ ಒಟ್ರಾಸಿ ಪೆಟ್ಟು ಪಾಡ್ದೇರು. ಈ ಬಗೆಟು ವಿಡಿಯೋ ಭಾರಿ ಸುದ್ದಿಲಕ್ಕಾದಂಡು. ಪೆಟ್ಟು ಪಾಡ್ನಕ್ಲು ಬಿಸಿ ರೋಡ್ ಕೈತಲ್ದ ತಲಪಾಡಿ ಕಡೆತಕ್ಲನ್ನು ತಿರಿದು ಬೈದಂಡು. ಪೆಟ್ಟುಪಾಡಿನ ವಿಡಿಯೋ ಸಾಮಾಜಿಕ ಜಾಲತಾಣಗಳು ಭಾರಿ ಸುದ್ದಿ ಆದಿತ್ತದು ಗ್ರಾಮಾಂತರ ಸ್ಟೇಷನ್ ಕೇಸ್ ಪಾಡ್ದೇರು. ಬೆಳ್ತಂಗಡಿ ಶ್ರೀ ಗುರುದೇವ ಪದವಿ ಪೂರ್ವ ಕಾಲೇಜದ ಮೂವೀರ್ ಜೋಕ್ಲಿನ ಲಂಡನ್ ನಡಪುನ ಕರಾಟೆ ಜಾಗತಿಕ ಪಂತೊಲೆಗೆ ಅಜತುತ್ತಿದೆ. ಆ ಜೋಕ್ಲೆಂಗ್ ಮೆಚ್ಚುಗೆ ಸಂದಾಯಿತ ಕಾರ್ಯಕ್ರಮ ಅಂಗಾರೆ ನಡೆತದೆ. ಯುವರಾಜ್ ಶಾಹಿಲ್ ಅನಾಸ್ ಬೊಕ್ಕ ಶೇಖ್ ಕಲ್ಮಾನ್ ಹುಸೇನ್ ಮುಕ್ಲಿನ ಗುರುವಾಯನ ಕಿರಡ್ದು ಕಾಲೇಜಿಗೆ ಮೆರವಣಿಗೆ ಎದುಕೊಂಡಿರು.
ಬೆಳ್ತಂಗಡಿ ಶ್ರೀ ಗುರುದೇವ ಪದವಿ ಪೂರ್ವ ಕಾಲೇಜಿದ ಮೂವೇರು ಜೋಕ್ಲೆನು ಲಂಡನ್ ನಡಪುನ ಕರಾಟೆ ಜಾಗತಿಕ ಪಂತುಲೆಗ್ ಅಜತಿತ್ತದು ಆ ಜೋಕ್ಲೆಗ್ ಮೆಚ್ಚುಗೆ ಸಂದಾಯಿತ ಕಾರ್ಯಕ್ರಮ ಅಂಗಾರ நடத்தண்டு ವಿದ್ಯಾರ್ಥಿಗಳಿಗೆ ಮೆಚ್ಚುಗೆ ತೆರಿಪಾದು ಸಂಸ್ಥೆದ ಗುರುಕಾರ್ಯರು ದುಂಬುದ ಶಾಸಕರು ಕೆ ವಸಂತ ಬಂಗೇರ ಪಾತಿರ್ದು ಕಾಲೇಜಿದ ಇತಿಹಾಸಡು ಒಂದು ಏಪುಗಳ ನೆಂಪು ದೀಪುನ ಸಂಗತಿ ಲಂಡನ್ ಕಡಪುಡ್ದು ಕುರಿಯರೆ ಏತೆ ಖರ್ಚು ಆಂಡಲ ಅವೇನು ಎಂಚಾಂಡಲ ಸರಿ ಮಲ್ತೊಂದು ಅಕ್ಲಿಗೆ ಪಾಲ್ದೆ ತುನಿಯರ ಅವಕಾಶ ಮಲ್ತು ಕೊರ್ಪುಂಡು ಜೋಕ್ಲು ಎಡ್ಡೆ ಕಲ್ಪನೆತ ಹುಟ್ಟುಗೂ ಸಾಂಸ್ಕೃತಿಕವಾದ ಬುಳೆಯರೆ ಏಪಲ ಉಮೇದು ಕೊರ್ಪುಂಡು ಅವಕಾಶ ತಿಕ್ಕಂಡ ಅವೇನು ಗಳಿಸುನೇರ ಜೋಕ್ಲು ತಯಾರಾದಿ ಪೋಡುನು ಪಂಡೇರು ಗೋವಾದ ಪಣಜಿಡು ನಡೆತನ ಅಂತಾರಾಷ್ಟ್ರೀಯ ಕರಾಟೆ ಚಾಂಪಿಯನ್ಶಿಪ್ 2ನೇ ವರ್ಷದ ಕಲಾ ವಿಭಾಗದ ವಿದ್ಯಾರ್ಥಿಗಳು ಯುವರಾಜ್ ಕುಮಿಟೆ ಬುಕ್ಕ ಕಟಾ ವಿಭಾಗಡು ಸುರೂತ ಸ್ಥಾನ ಶಾಹೀರ್ ಅನಾಜ್ ಕುಮಿಟೆಡ್ ಸುರೂತ ಸ್ಥಾನ ಕಟಾಡ್ 2ನೇ ಸ್ಥಾನ ಸುರೂತ ವಾಣಿಜ್ಯ ವಿಭಾಗದ ಶೇಖ್ ಕಲ್ಪಾನ್ ಹುಸೇನ್ ಕುಮಿಟೆಡ್ ಸುರೂತ ಸ್ಥಾನ ಕಟಾಡ್ 2ನೇ ಸ್ಥಾನ ದೆತ್ತದು ಬರ್ಪುನ ಮಾರ್ಚ್ ತಿಂಗಳು ಲಂಡನ್ ನಡಪುನ ಕರಾಟೆ ಜಾಗತಿಕ ಪಂತುಗು ಪೋಯರುಳ್ಳಿರು ಈ ಮೂವೇರೆಲ್ಲ ಗುರುವಾಯನ ಕೆರೆಡಿದು ಬೆಳ್ತಂಗಡಿದ ಗುರುದೇವ ಕಾಲೇಜ್ ಮುಟ್ಟ ಚೆಂಡೆ ಕೊಂಬು ವಾದ್ಯ ಮೆರವಣಿಗೆ ಲೆತ್ತೊಂದು ಬತ್ತದು ಮೆಚ್ಚುಗಿದ ಮರ್ಯಾದೆ ಸಂದಾಯರು ಕಾಲೇಜಿದ ಗೊಬ್ಬುದ ಟ್ರೈನಿಂಗ್ ಕೊರ್ಪುನ ಶೇಖ್ ರಶೀದ್ ಪದವಿ ಪೂರ್ವ ಕಾಲೇಜು ಉಪನ್ಯಾಸಕರು ಬೇರೆಡು ಉಪ್ಪುನಕ್ಲು ಕಲ್ಪುನ ಜೋಕುಲು ಪಾಲ್ದೆ ತುಂಡೇರು ಪಣಜಿಯಲ್ಲಿ ನಡೆದಂತ ಕರಾಟೆ ಸ್ಪರ್ಧೆಯಲ್ಲಿ ನಮ್ಮ 3 ಜನ ಕ್ರೀಡಾಪಟುಗಳು ಯುವರಾಜ್ 2 ಚಿನ್ನದ ಪದಕ, ಶಾಹಿರ್ ಅನಾಸ್ 1 ಚಿನ್ನದ ಪದಕ 1 ಬೆಳ್ಳಿ ಪದಕ, ಶೇಖ್ ಕಲ್ಮಾನ್ ಹುಸೇನ್ 1 ಚಿನ್ನದ ಪದಕ 2 ಬೆಳ್ಳಿ ಪದಕಗಳನ್ನ ಗೆದ್ದಿದ್ದಾರೆ. ಇವರು ಮುಂದೆ ಲಂಡನ್ನಲ್ಲಿ ನಡೆಯುವಂತ ಕರಾಟೆ ಯಲ್ಲಿ ಭಾಗವಹಿಸುವಂತಹ ಅವಕಾಶವನ್ನ ಅರ್ಹತೆಯನ್ನು ಪಡೆದಿದ್ದಾರೆ ಅಂತ ಹೇಳಿ ನಾನು ಸಂದರ್ಭ ಸಂತೋಷ. ಈಗ ಇವರನ್ನು ಲಂಡನ್ಗೆ ಕಳಿಸ್ಬೇಕಿದ್ರೆ ಬಹಳಷ್ಟು ಖರ್ಚಿದೆ. ಆದರೆ ಅವರ ಹೆಸರಲ್ಲಿ ನಾನು ವಿನಂತಿಯನ್ನ ಮಾಡ್ತೇನೆ, ಸಾಧ್ಯವಾದಷ್ಟು ನನಗೆ ಆರ್ಥಿಕ ನೆರವನ್ನು ಕೊಡಿ. ನನ್ನ ಸಂಸ್ಥೆಯಲ್ಲಿ ಆರ್ಥಿಕತೆಯ ಕೊರತೆಗಳಿದ್ದೇನೆ ನಾನು. ಆದರೂ ಕೂಡ ಕಾಡಿ ಬೇಡಿ ಆದರೂ ಅವನು ಇಂಗ್ಲೆಂಡ್ಗೆ ಕಳಿಸ್ಕೊಡ್ತೇನೆ ಅಂತ ಒಂದು ಮಾತನ್ನು ಈ ಸಂದರ್ಭದಲ್ಲಿ. ಗೋವಾದಲ್ಲಿ ಇಂಟರ್ನ್ಯಾಷನಲ್ ಪಣಜಿಯಲ್ಲಿ ನಡೆದ ಮ್ಯಾಚಿನಲ್ಲಿ ನಾನು ಕಥಾ ಫಸ್ಟ್, ಕುಮಿತೆ ಫಸ್ಟ್ ಆಗಿದೆ. ನನಗೆ ನಮ್ಮ ಗುರುದೇವ ಕಾಲೇಜ್ ಬೆಳ್ತಂಗಡಿ ಅವರು ತುಂಬ ಪ್ರೋತ್ಸಾಹ ಮಾಡಿದರು. ನೆಕ್ಸ್ಟ್ ನಡೆಯುತ್ತಿರುವ ಲಂಡನ್ನಿನಲ್ಲಿ ಇಂಟರ್ನ್ಯಾಷನಲ್ ನಡೆಯುತ್ತಿರುವುದರಲ್ಲಿ ನಾನು ಸೆಲೆಕ್ಷನ್ ಆಗಿದ್ದೇನೆ. ಏಷ್ಯನ್ ಇಂಟರ್ನ್ಯಾಷನಲ್ ಕಾಂಪಿಟೇಷನ್ ಇನ್ ಗೋವಾ ಇತ್ತು. ಅದರಲ್ಲಿ ಕಟ ಫಸ್ಟ್ ಮತ್ತು ಕುಮಿತೆ ಫಸ್ಟ್, ಕಟ ಸೆಕೆಂಡ್ ಬಂದಿದ್ದೇನೆ. ನನ್ನ ಶ್ರೀ ಗುರುದೇವ ಕಾಲೇಜ್ ಬೆಳ್ತಂಗಡಿಯಿಂದ ತುಂಬ ಸಪೋರ್ಟ್ ಮಾಡಿದ್ರು. ಬಂಟ್ವಾಳ ತಾಲೂಕು ವಿಟ್ಲ ಅಳಿಕೆ ಗ್ರಾಮದ ನೆಗಳ ಗುರಿಟು ಹರೀಶ್ ಪನ್ಪುನಾಯೆ ಅಪ್ಪೆ ಬೊಕ್ಕ ಮೆಗ್ಗೆಗ್ ಸಮ ಪೆಟ್ಟುಪಾಡಿನ ಸಂಗತಿ ನಡೆತದನು. ಪೆಟ್ಟಾಯಿನಕ್ಲಿನ ಆಸ್ಪತ್ರೆಗೆ ಸೇರ್ಸಾದನೆಂದು ತಿಳಿದು ಬೈದನು. ಬಂಟ್ವಾಳ ತಾಲೂಕು ವಿಟ್ಲ ಅಳಿಕೆ ಗ್ರಾಮದ ನೆಗಳ ಗುರಿಟು ಊರಿ ಅಪ್ಪೆ ಬೊಕ್ಕ ಮೆಗ್ಗೆಗ್ ಸಮ ಪೆಟ್ಟುಪಾಡ್ದನ ಸಂಗತಿ ನಡೆತದನು. ಅಳಿಕೆ ನೆಗಳ ಗುರಿತ ಕೃಷ್ಣಕುಮಾರ್ ಬೊಕ್ಕ ಅಪ್ಪೆ ವಾರಿಜ ಮುಕ್ಲೆಗ್ ಪೆಟ್ಟು ಬೋಡ್ದಿತ್ತದು ಬೊಕ್ಕೂರಿ ಮಗೆ ಹರೀಶ್ ಪೆಟ್ಟುಪಾಡ್ದೆಂದು ದೂರು ಕೊಡ್ತೇರು. ಪರ್ದಿ ಇಲ್ಲಡೆ ಬತ್ತಿನ ಹರೀಶ್ ಇಲ್ಲಲ್ದ ಕ್ರೀಡ ಲಡಾಯಿ ಮಲ್ತನ ಮಾತ್ರ ಅತ್ತು ಬುದ್ಧಿ ಪಣ್ಣಿನ ಅಪ್ಪೆ ಬೊಕ್ಕ ಮೆಗ್ಗೆಗ್ ಪೆಟ್ಟುಪಾಡ್ದೆ ಪೆಟ್ಟಾಯಿನಕ್ಲೇನು ಆಸ್ಪತ್ರೆಗೆ ಪಾಡ್ದನೆಂದು ತಿಳಿದು ಬೈದಿಂದು. ಬೆಳ್ತಂಗಡಿ ತಾಲೂಕು ಕಾಶಿಪಟ್ಟಣದ ಶಹೀದ್ ಸಿಎಂ ಅಬ್ದುಲ್ಲಾ ಮುಸ್ಲಿಯರ್ ಫೌಂಡೇಶನ್ದ ವರ್ಷದ ಮಹಾಸಭೆ ಖಾಜಿ ತ್ವಾಖ ಅಹಮದ್ ಮುಸ್ಲಿಯರ್ ಗುರ್ಕಾರ್ಮೇಡ್ ದಾರುನ್ನೂರು ಸಭಾಂಗಣ ನಡೆತಂಡೆ. ಹೊಸ ಸಮಿತಿಗೆ ಗುರಿಕಾರ್ಯ ಮರ್ಯಾದೆ ಗುರುಕಾರ್ಯ ನಿರ್ದೇಶಕರ ಇಂಚ ಪದಾಧಿಕಾರಿನ ದೀದು ಅಧಿಕಾರ ಕೊಡ್ತೇವೆ. ಬೆಳ್ತಂಗಡಿ ತಾಲೂಕು ಕಾಶಿಪಟ್ಟಣದ ಶಹೀದ್ ಸಿಎಂ ಅಬ್ದುಲ್ಲಾ ಮುಸ್ಲಿಯರ್ ಫೌಂಡೇಶನ್ದ ವರ್ಷದ ಮಹಾಸಭೆ ಖಾಜಿ ತ್ವಾಖ ಅಹಮದ್ ಮುಸ್ಲಿಯರ್ ಗುರ್ಕಾರ್ಮೇಡ್ ದಾರನ್ನೂರು ಸಭಾಂಗಣ ನಡೆತಂಡೆ. ಅಬ್ದುಲ್ ಸಮದ್ ಹಾಜಿ 2021ನೇ ಸಾಲದ ವರ್ಷದ ವರದಿನ ಓದಿಯರು. ನೌಷದ್ ಹಾಜಿ ಸೂರಲ್ಪಡಿ ಸುರುತಪ ತೆರಪಣದ ವಿಷಯ ದುಂಬುದಿಯರು. ಹೊಸ ಸಮಿತಿ ನಿರ್ದೇಶಕರಾದ ಸ್ವಾದಿಕ್ ಅಲಿ ಶಿಹಾಬ್ ತಂಗಳ್, ಹಾಜಿ ಕೆಎಸ್ ಮಹಮ್ಮದ್ ಮಸೂದ್, ಹಾಜಿ ಎನಪೋಯ ಮಹಮ್ಮದ್ ಕುನ್ಹಿ, ಮರ್ಯಾದಿ ಗುರ್ಕರ್ರಾದ ಮಹಮ್ಮದ್ ಶರೀಫ್ ವೈಟ್ ಸ್ಟೋನ್, ಗುರ್ಕರ್ರಾದ ಖಾಜಿ ತ್ವಾಖ ಅಹಮದ್ ಅಲ್ ಅಜಾರಿ, ಒತ್ತು ಗುರ್ಕರ್ರಾದ ಕೋಡಿಜಲ್ ಇಬ್ರಾಹಿಂ, ಅಬ್ದುಲ್ ರೆಹಮಾನ್, ಶಾಹುಲ್ ಹಮೀದ್ ಮೆಟ್ರೋ, ಎಫ್ ಹಮದ್, ಪ್ರಧಾನ ಕಾರ್ಯಂತರಾದ
ಹಾಜಿ ಅಬ್ದಲ್ ಸಮದ್, ಕೋಶಾಧಿಕಾರಿಯಾದ ಉಸ್ಮಾನ್ ಹಾಜಿ, ಜತೆ ಕಾರ್ಯಂತರಾದ ಮೊಹಮ್ಮದ್ ಬಪ್ಪಳಿಗೆ, ಅದ್ದು ಹಾಜಿ, ನೌಷದ್ ಹಾಜಿ ಸೂರಲ್ಪಾಡಿ, ಲೆಕ್ಕ ಪರಿಶೋಧಕರಾದ ಅಬುಶಾಲಿ ಹಾಸ್ಕೋ ಬೊಕ್ಕ ಕಾರ್ಯಕಾರಿ ಸಮಿತಿಗೆ ಸದಸ್ಯರನ್ನು ದೀರು. ಭಾರತದ ಪುದರ್ಪೊಯಿ ಬಂಗಾರ ಉದ್ಯಮ ಸಂಸ್ಥೆ ಜಾಸ್ ಅಲುಕಾಸ್ ಜ್ಯುವೆಲರ್ದ ಜಾಸ್ ಅಲುಕಾಸ್ ಫೌಂಡೇಶನ್ದ CSR ನಿಧಿ ಹಿಡಿದು ಧರ್ಮದ ಕಣ್ಣು ಪರೀಕ್ಷೆ ಬೊಕ್ಕ ಧರ್ಮದ ಕನ್ನಡಕ ಪಟ್ಟಣ ಕಾರ್ಯಕ್ರಮ ಕುಳ್ಳದ KS ರಾವ್ ಮಾರ್ಗದ ಶೋರೂಮ್ ಕೈತಲು ಅಟ್ಟಣೆ ಮಲ್ತಿದ್ದೇರು. ಭಾರತದ ಪುದರ್ಪೊಯಿ ಬಂಗಾರ ಉದ್ಯಮ ಸಂಸ್ಥೆ ಜಾಸ್ ಅಲುಕಾಸ್ ಜ್ಯುವೆಲರ್ದ ಜೋಸ್ ಅಲುಕಾಸ್ ಫೌಂಡೇಶನ್ದ CSR ನಿಧಿ ಹಿಡಿದು ಧರ್ಮದ ಕಣ್ಣು ಪರೀಕ್ಷೆ ಬೊಕ್ಕ ಧರ್ಮದ ಕರ್ನಾಟಕ ಪಟ್ಟಣ ಕಾರ್ಯಕ್ರಮ ಕುಡ್ಲದ KS ರಾವ್ ಮಾರ್ಗದ ಶೋರೂಮ್ ಕೈತಲು ಅಟ್ಟಣೆ ಮಲ್ತಿದ್ದೀರು. ಫಾದರ್ ಮುಲ್ಲರ್ ಮೆಡಿಕಲ್ ಕಾಲೇಜ್ ಆಸ್ಪತ್ರೆ ಕಂಕನಾಡಿ ಬೊಕ್ಕ ಕಮ್ಯುನಿಟಿ ಎಂಪವರ್ಮೆಂಟ್ ಟ್ರಸ್ಟ್ ಮೆಲಾಗ್ರೆಸ್ ಜೊತೆ ಸೇರಿಗೆಡು ನಡತಿನ ಈ ಕಾರ್ಯಕ್ರಮಡು ಪಾಕ ಜನ ಪಾಲ್ದೆಸೊಂದು ಪ್ರಯೋಜನ ತೊಂಡಿರು. ಫಾದರ್ ಮುಲ್ಲರ್ಸ್ ಮೆಡಿಕಲ್ ಕಾಲೇಜ್ ಆಸ್ಪತ್ರೆದ ಕಣ್ಣದ ಡಾಕ್ಟರ್ ಲಕ್ಷ್ಮಿ ತುಡರ್ ಬೋಲ್ಪ ಪೊತ್ತಾದು ಕಾರ್ಯಕ್ರಮ ಉದ್ದೀಪನ ಮಲ್ತಿರು. ಮಲ್ಲಬಿನ್ನೆರಾದ ಪಾಲ್ದೆತೊನ್ನ ಕಮ್ಯುನಿಟಿ ಎಂಪವರ್ಮೆಂಟ್ ಟ್ರಸ್ಟ್ ದ ಮ್ಯಾನೇಜಿಂಗ್ ಟ್ರಸ್ಟಿ ನಾರಿನ್ ಪಿಂಟೋ ಪಾತಿರ್ದು ಜಾಸ್ ಅಲುಕಾಸ್ ಕಾರ್ಯಗೂ ಮೆಚ್ಚುಗೆ ತಿರಿಪಾದು ಎಡ್ಡೆಪ್ಪು ಬಯಕೇರು. ಕಮ್ಯುನಿಟಿ ಎಂಪವರ್ಮೆಂಟ್ ಟ್ರಸ್ಟ್ ದ ಟ್ರಸ್ಟಿ ಲಿಜಿ ಪಿಂಟೋ, ಫಾದರ್ ಮುಲ್ಲರ್ ಆಸ್ಪತ್ರೆದ ಮಾರ್ಕೆಟಿಂಗ್ ವಿಭಾಗದ ಪೃಥ್ವಿರಾಜ್ ಹೆಗ್ಡೆ, ವಿಷನ್ ಚರ್ಚ್ ಪದಂಗಡಿದ ಧನಿ ಫ್ರಾನ್ಸಿಸ್ ರೊನಾಲ್ಡ್ ಕೊಲಾಸೋ, ಅಲುಕಾಸ್ ಸಂಸ್ಥೆದ ಮ್ಯಾನೇಜರ್ ಲೈನ ಆಗಸ್ಟಿನ್ ಕೆಪಿ ಗ್ಲಿಂಟೋ ಜಾನಿ, ಹರಿದಾಸ್ ಫ್ಲೋ ಮ್ಯಾನೇಜರ್ ರಾಕೇಶ್ ಆಚಾರ್ಯ ಪಾಲ್ದೆ ತೊಂಡಿರು. ಜೋಸ್ ಅಲುಕಾಸ್ ಜ್ಯುವೆಲರಿಯ 58ನೇ ವರ್ಷದ ವಾರ್ಷಿಕೋತ್ಸವದ ಪ್ರಯುಕ್ತ ನಮ್ಮ ಜೋಸ್ ಅಲುಕಾಸ್ ಫೌಂಡೇಶನ್ನ CSR ನಿಧಿಯಿಂದ ನಾವು ಈ ದಿನ ಹಂಪನಕಟ್ಟೆಯ KS ರಾವ್ ರೋಡಲ್ಲಿರುವಂಥ ನಮ್ಮ ಅಲುಕಾಸ್ ಜ್ಯುವೆಲರಿಯ ಪ್ರಾಂಗಣದಲ್ಲಿ ನಾವು ಈ ದಿನ ಉಚಿತ ನೇತ್ರ ತಪಾಸಣೆ ಮತ್ತು ಉಚಿತ ಕನ್ನಡಕ ವಿತರಣಾ ಕಾರ್ಯಕ್ರಮವನ್ನು ಇವತ್ತು ಆಯೋಜನೆ ನಾವು ಮಾಡಿದ್ದೇವೆ. ಈ ಕಾರ್ಯಕ್ರಮವು ನಮ್ಮ CSR ನಿಧಿಯ ಮೂಲಕ ನಾವು ಈ ದಿನ ನೀಡ್ತಾ ಇದ್ದೇವೆ. ಹಲವಾರು ಕಾರ್ಯಕ್ರಮಗಳನ್ನು ಈ ಮೊದಲು ಕೂಡ ಮಾಡಿದ್ದೇವೆ. ಅದೇ ರೀತಿಯಲ್ಲಿ ಇಂದು ಭಾಳಷ್ಟು ಜನಗಳು ಕೂಡ ಇದರ ಪ್ರಯೋಜನವನ್ನು ಪಡೆಯಲಿಕ್ಕೆ ಬಂದಿದ್ದಾರೆ. ಹೆಚ್ಚಿನ ಸಂಖ್ಯೆಯಲ್ಲಿ ಎಲ್ಲರೂ ಬಂದು ಇದರ ಪ್ರಯೋಜನವನ್ನು ಪಡೆಯಬೇಕು ಅಂತ ನಾನು ಕೇಳಿಕೊಳ್ತಾ ಇದ್ದೇನೆ. ಬೆಳ್ತಂಗಡಿ ತಾಲೂಕು ಬಳಂಜ ಗ್ರಾಮ ಪಂಚಾಯತ್ದ ಸುತ್ತದ ಪೆರಾಲ್ದರ ಕಟ್ಟೆ ಪನ್ಪಣವಲು ಮರಳನಾಯಿ ಅಂಗಾರೆ ಏಡ್ದ ಕಿನ್ನಿಗೆ ತುಚ್ಚಿದ ಕೇರ್ತಂಡೆ ಆತೆಯತ್ತು ಜನಗಳಿಗೆ ಕೈಕಂಜಲಿಗೆ ತುಚ್ಚಿನ ಪೋಡಿಗೆದ ಸಂಗತಿಲ ನಡೆತದಂಡೆ. ಬೆಳ್ತಂಗಡಿ ತಾಲೂಕು ಬಳಂಜ ಗ್ರಾಮ ಪಂಚಾಯತ್ ಸುತ್ತದ ಪೆರಾಲ್ದರ ಕಟ್ಟೆ ಪನ್ಪುಣವಲು ಮರಳನಾಯಿ ಏಡ್ದ ಕಿನ್ನಿಗೆ ತುಚ್ಚಿದ ಕೇರ್ನ ಮಾತ್ರಾತ್ ಜನಕ್ಲೆಗ್ ಕೈಕಂಜಲಿಗೆ ತುಚ್ಚಿನ ಪೋಡಿಗೆದ ಸಂಗತಿ ಅಂಗಾರೆ ನಡೆತದಂಡೆ. ಪೆರಾಲ್ದ ಕಟ್ಟೆದ PK ಇಂಡಸ್ಟ್ರೀಸ್ದ ಇರುವೇರು ಪೊಂಜನಕ್ಲು ಬೊಕ್ಕ ಪಳ್ಳಿ ಕೈತಲ್ದ ಪೊಂಜೆಗ್ ನಾಯಿ ತುಚ್ಚಿದಂಡು. ಈ ತಿಟ್ಟು ಕುಲ್ಲಂದೆ ಸುತ್ತಮುತ್ತದ ಇಲ್ಲಡೆ ಪೋದು ಕೈಕಂಜಿಲೆಗ್ ತುಚ್ಚಿದಂಡು. ಒಂಜಿ ಏಡೆಗ್ ತುಚ್ಚಿದ ಕೆರ್ದು ಪಾಡ್ದನೆಂದು ಸಾರ್ವಜನಿಕರು ಮಾಹಿತಿ ಕೊಡ್ತೇರು. ಮೂಜಿ ಕಂಜಿಲೆಗ್ ಬೊಕ್ಕ ಪೆತ್ತೊಲೆಗ್ ತುಚ್ಚಿನ ನಾಯಿ ಸಾದಿ ಬೀಜಿದ ಮಾತಾ ನಾಯಿಲೆಗ್ ತುಚ್ಚೊಂದು ಪೋತುಂಡು. ಜನಕುಲು ನಾಯಿನ ಗಿಡತೊಂದು ಪೋದು ಹಾಕದ ಕೆರ್ತೇರು. ಆರೋಗ್ಯ ಇಲಾಖೆದ ಅಧಿಕಾರಿಲು ಬೊಕ್ಕ ಪಶುಸಂಗೋಪನಾ ಇಲಾಖೆದ ಅಧಿಕಾರಿಲು ಜಾಗಿಯು ಪೋದು ಸಂಗತಿ ಪಿಂದೊಂದೇರು. ಪೊಯ್ಯೆ ದಂಧದಕ್ಷಿಣ ಕಾರ್ಬಾರ್ನ ಪತ್ರದಿಯರ ಜಿಲ್ಲಾಡಳಿತ ನಿರ್ದೇಶನದಂಚ ಪಾಡ್ದಿನ CC ಕ್ಯಾಮೆರಾನ ಹಾಳು ಮಲ್ಪೆರತುವಿನ ಸಂಗತಿ ಸೋಮೇಶ್ವರ ಮೂಡ ಲೇಔಟ್ ನಡೆತದಂಡು. ಈ ಬಗೆಟ್ ಉಳ್ಳಾಲ ಗ್ರಾಮ ಲೆಕ್ಕಾಧಿಕಾರಿ ಕೊರ್ನ ದೂರದಂಚ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ಪೊಯ್ಯೆ ದಂಧದಕ್ಷಿಣ ಕಾರ್ಬಾರ್ ಹೆಚ್ಚಾದ ಜಿಲ್ಲಾಡಳಿತ ನಿರ್ದೇಶನದಂಚ ಪಾಡ್ದನ CCTVನ ಹಾಳು ಮಲ್ಪೆರತುವಿನ ಸಂಗತಿ ಸೋಮೇಶ್ವರ ಮೂಡ ಲೇಔಟ್ ನಡೆತದಂಡು. ಈ ಬಗೆಟ್ ಉಳ್ಳಾಲ ಗ್ರಾಮ ಲೆಕ್ಕಾಧಿಕಾರಿ ಕೊರ್ನ ದೂರದಂಚ ಉಳ್ಳಾಲ ಪೊಲೀಸ್ ಸ್ಟೇಷನ್ ಕೇಸ್ ಪಾಡ್ದಂಡು. ಕೆಲವು ತಿಂಗಳು ದುಂಬು ಒಂಜಿ ಕೂಟ ಸೋಮೇಶ್ವರ ಬೀಚ್ಡ್ ಪಾಡ್ದನ CCTVಗ್ ಲಾರಿಡ್ ಗುದ್ದುದು ದೆತ್ತು ಪಾಡ್ನ ಕೇಸಿಗೆ ಸಂಬಂಧ ನಾಲ್ವರಿನ ಪತ್ತದಿತ್ತೇರು. ನವೆಂಬರ್ ಆಜಿಕ್ ಪುಲ್ಯಕಾಂಡೆ 225 KA 19 Z7354 ನಂಬರದ ವ್ಯಾಗನರ್ ಕಾರ್ಡ್ ಬತ್ತನಕ್ಲು ಒರಿ ಅಕ್ರಮ ಪೊಯ್ಯದಂದೆ ತಡಪೆರೆ ಪಾಡ್ದನ CCTV ಪುಡಪೆರೆ ಪ್ರಯತ್ನ ನಡಪಾದೆ. CRZ ಸುತ್ತುಡು ಪೊಯ್ಯದೆಪ್ಪನಂಚ ಜಿಲ್ಲಾಧಿಕಾರಿ ಪೊಯ್ಯೆ ಸಮಿತಿ ಗುರುಕಾರ್ಯರ್ನ ಆದೇಶದಂಚ
ಕುಂದಾಪುರದ ಸೈನ್ ಇನ್ ಸೆಕ್ಯೂರಿಟಿ 1 ವರ್ಷ ಮುಟ್ಟ 24 ಗಂಟೆ ಪೊರ್ತು ಸಿಸಿಟಿವಿ ತೂವೊನ್ನ ಜವಾಬ್ದಾರಿ ದೆತೊಂದಿತ್ತಂಡು ಇತ್ತೆ ರಡ್ಡನೇ ಸರ್ತಿ ಪೊಯ್ಯೆದಂದು ದಕ್ಲು ಸಿಸಿಟಿವಿ ಪೋಲಿ ಪೆರೆ ತೂತೇರು ಈ ಬಗೆಟ್ ಉಳ್ಳಾಲದ ಗ್ರಾಮ ಲೆಕ್ಕಾಧಿಕಾರಿ ಸಂತೋಷ್ ಪನ್ಪುನಾರ್ ಕೊರ್ನ ದೂರದಂಚ ಕೇಸ್ ಪಾಡ್ದಂಡು ಸೋಮೇಶ್ವರ ಕಡಲ ಬರಿಟ್ ಪಾಡ್ದಿನ ಸಿಸಿಟಿವಿ ಪುಡತನ ಕೇಸಿಡು 4 ಬಂಧನ ಆಯ್ನ ಮನದನಿಯೇ ಜಾಮೀಂಡು ಪಿದೈ ಬೈದೇರು. ಕಾಣಿಕದ ಭೂತಾರಾಧನಾ ಕ್ಷೇತ್ರೊಳೆಡು ಒಂಜಾತುಪುನ ಬಂಟ್ವಾಳ ತಾಲೂಕು ವೀರಕಂಬ ಗ್ರಾಮದ ಕಿಲಿಂಜ ಶ್ರೀ ಉಳ್ಳಾಲ್ತಿ ದೈವಸ್ಥಾನದ ಕಾಣಿಕೆ ಡಬ್ಬಿ ಕಂಡಿದುಕೋನ ಸಂಗತಿ ಅಂಗಾರೆ ರಾತ್ರಿ ನಡೆತದೆ. ಈ ಬಗೆಟ್ ವಿಟ್ಲ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರು. ಕಾಣಿಕದ ಭೂತಾರಾಧನಾ ಕ್ಷೇತ್ರೊಳೆಡು ಒಂಜಾದಿಪ್ಪುನ ಬಂಟ್ವಾಳ ತಾಲೂಕು ವೀರಕಂಬ ಗ್ರಾಮದ ಕಿಲಿಂಜ ಶ್ರೀ ಉಳ್ಳಾಲ್ತಿ ದೈವಸ್ಥಾನದ ಕಾಣಿಕೆ ಡಬ್ಬಿ ಕಂಡಿದುಕೋನ ಸಂಗತಿ ಅಂಗಾರೆ ರಾತ್ರಿ ನಡೆತದೆ. ಪಿರಾಕದ ದೈವಸ್ಥಾನಗಳಿಡು ಪುದರ್ ಪೋಯಿ ಸಾನ ಬೊಕ್ಕ ಕಿಲಿಂಜದ ಮೆಚ್ಚಿನೇಮ ನಡಪುನ ಭಾರೀ ಜನ ಸೇರುನ ಸಾನ ಉಂದಾದುಂಡು. ಸಾನದ ಎದುರುಡು ಮಾರ್ಗುಡಿ ಪೋಪರಿ ಬರ್ಪರಿ ಗಾಡಿಲೇನು ಭಕ್ತರು ಸಾನದಲ್ಪ ಉಂತಾದು ಕೈ ಮುಗಿದು ಕಾಣಿಕೆ ಪಾಡ್ದು ಪೋಂದಿತ್ತೇರು. ಆ ಕಾಣಿಕೆ ಡಬ್ಬಿನೇ ಕಳುವೇರು ಲಕ್ಕದು ಕೊನ್ನುತ್ತೇರು. ಈ ಬಗೆಟ್ ವಿಟ್ಲ ಪೊಲೀಸ್ ಸ್ಟೇಷನ್ಗೆ ದೂರು ಕೊಡ್ತೇರು. ಗುರುಪುರ ಮಣೇಲ್ದ ಪಳ್ಳಿಗೆ ಸಂಬಂಧಪಟ್ಟಿನ ಕೇಸ್ದ ತೀರ್ಪುಡು ಈ ಕೇಸಿನ ಸಿವಿಲ್ ಕೋರ್ಟುಡು ಇತ್ಯರ್ಥ ಮಲ್ಪೊಡು ಕೋರ್ಟ್ ತೀರ್ಪು ಕೋರ್ನೆಡ್ದವರ ವಿಶ್ವ ಹಿಂದೂ ಪರಿಷತ್ ತೀರ್ಪುನು ಎದುಕೊಂಡರು. ಗುರುಪುರ ಮಣೇಲ್ದ ಪಳ್ಳಿಗೆ ಸಂಬಂಧಪಟ್ಟನ ಕೇಸ್ದ ತೀರ್ಪುಡು ಈ ಕೇಸಿನ ಸಿವಿಲ್ ಕೋರ್ಟುಡು ಇತ್ಯರ್ಥ ಮಲ್ಪೊಡು ಕೋರ್ಟ್ ತೀರ್ಪು ಕೋರ್ನೆಡ್ದವರ ವಿಶ್ವ ಹಿಂದೂ ಪರಿಷತ್ ತೀರ್ಪುನು ಎದುಕೊಂಡುಂಡು. ಕೋರ್ಟ್ ಕೋರ್ನ ತೀರ್ಪುನು ಎದುಕೊನುವಾಂದು ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಶರಣ್ ಪಂಪುಯಲ್ ಪಂತೇರು. ಈ ತೀರ್ಪು ಹಿಂದುಳಿನ ನಂಬಿಕೆಗೆ ತಿಕ್ಕನ ಸುರೂತ ಗೆಲ್ಮೆ ಆದುಂಡು ನನ್ನ ಮಿತ್ತಿಗೆ ಕಾನೂನು ಪೊರಂಬಾಟುಡು ಎಂಕ್ಲೆಗೆ ಜಯ ತಿಕ್ಕು ಪನ್ಪುನ ವಿಶ್ವಾಸ ಉಂಡು. ನನದ ದಿನಕ್ಲೆಡು ಭವ್ಯ ಮಂದಿರ ಕಟ್ಟಿರ ಉಳ್ಳಾಂದು ಶರಣ್ ಪಂಪುಯಲ್ ತಿರಿಪಾದಿರು. ಮಳಲಿಯಲ್ಲಿ ಒಂದು ಮಸೀದಿಯನ್ನು ತೆರವುಗೊಳಿಸಬೇಕಾದ್ರೆ ಅಂಥ ಸಂದರ್ಭದಲ್ಲಿ ಒಂದು ದೇವಸ್ಥಾನದ ರೀತಿಯ ಒಂದು ಕಟ್ಟಡ ಒಂದು ಪತ್ತೆಯಾಗಿತ್ತು. ನಾವು ಅಲ್ಲಿ ಹೋಗಿ ಅದನ್ನು ತೆರವು ಮಾಡಬಾರ್ದು, ಆ ಕಟ್ಟಡವನ್ನು ಧ್ವಂಸ ಮಾಡಬಾರ್ದು, ಅದು ನಮ್ಮ ಹಿಂದೂಗಳ ದೇವಸ್ಥಾನದ ರೀತಿಯ ಕಟ್ಟಡ ಇದೆ ಎಂಬುದನ್ನು ನಾವು ಅವತ್ತು ವಾದವನ್ನು ಮಾಡಿದ್ವಿ ಮತ್ತು ಜಿಲ್ಲಾಡಳಿತಕ್ಕೂ ನಾವು ಹೇಳಿದ್ವಿ ಅದರ ರಕ್ಷಣೆಯನ್ನು ಮಾಡಬೇಕು ಅಂತೇಳಿ. ಅದರ ನಂತರ ಕಾನೂನು ರೀತಿಯಲ್ಲಿ ಏನೆಲ್ಲ ಆಗಿದೆ ತಮಗೆಲ್ಲರಿಗೂ ಗೊತ್ತಿದೆ. ಇವತ್ತು ನ್ಯಾಯಾಧೀಶರು ಮುಸ್ಲಿಂ ಮಸೀದಿ ಕಮಿಟಿಯ ಅರ್ಜಿಯನ್ನು ವಜಾ ಮಾಡಿ ನಮ್ಮ ಅರ್ಜಿಯನ್ನು ಎತ್ತಿ ಹಿಡಿದಿದ್ದಾರೆ. ನಮಗೆ ವಿಶ್ವಾಸ ಇದೆ ಮುಂದಿನ ದಿವಸಗಳಲ್ಲಿ ಕಾನೂನಿನ ಹೋರಾಟದಲ್ಲಿ ನಾವು ಮುಂದುವರಿಸಿ ಜನವರಿ 8ನೇ ತಾರೀಕು ಮುಂದಿನ ದಿನಾಂಕವನ್ನು ಕೊಟ್ಟಿದ್ದಾರೆ ವಿಚಾರಣೆಗೆ. ಹಾಗಾಗಿ ಅದಕ್ಕೆ ಸಂಬಂಧಪಟ್ಟಂಥ ಎಲ್ಲ ದಾಖಲೆಗಳನ್ನು ಸಂಗ್ರಹ ಮಾಡಿ ನಾವು ಕೋರ್ಟಿಗೆ ಕೊಡ್ತೀವಿ. ಮುಂದಿನ ದಿವಸಗಳಲ್ಲಿ ಕೋರ್ಟ್ ಸಂಪೂರ್ಣವಾಗಿ ನಮ್ಮ ಪರವಾಗಿ ತೀರ್ಪನ್ನು ಕೊಡುತ್ತೆ. ಮುಂದಿನ ದಿವಸಗಳಲ್ಲಿ ಒಂದು ಭವ್ಯವಾದಂಥ ಮಂದಿರವನ್ನು ನಾವು ಆ ಜಾಗದಲ್ಲಿ ನಾವು ಕಟ್ಟಲಿಕ್ಕಿದ್ದೀವಿ. ಇಡಗಿನಿತ್ತ ನಮ್ಮ ಕುಡ್ಲ ತುಳು ವಾರ್ತೆಲು ಮುಗಿಡು ನನ್ನ ಲಾತು ಸುದ್ದಿ ಬಕ್ಕ ಮನರಂಜನೆಗ ತೂಂದಿ ಪ್ಲೇ ನಮ್ಮ ಕುಡ್ಲ 24/7 ಸೋಲ್ಮೇಲು.